ಎಸ್ ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಯಾನಿ ನಂಜಿ ಬ್ಯಾಂಗ್ಳೂರು ಡಿ ಜೆ ಫಂಕ್ಷನ್ ನೈಟ್. ಸೊ ಯಾನ್ ಪಿದಡೊಂದುಲ್ಲೆ ದರ್ಬೆಗ್ 8 ಗಂಟೆಗೆ ಬಸ್ ಬರ್ಪುಂಡು ಮಂತೆರ್ 7:15 ಮೈತೆ ಆತುಂಡು. ಲೆಟ್ಸ್ ಗೋ ಪಿದಡ್ಗ. ನಾನು ದರ್ಬೆಗ್ ಬೈದೆ ಬೈಕ್ ನೋಡ್ಕೊಂಡು ಹೋದೆ. ನಮ್ಮ ಶುಭಲಕ್ಷ್ಮಿದ ಬಸ್ ಬ್ಯಾಂಗ್ಳೂರ್ಗೆ ಪೈರ ರೆಡಿ ಆದು ಅಂತದನು. ನನ್ನ ಇಟ್ಟು ಪೋಡು ಬ್ಯಾಂಗ್ಳೂರ್ಗೂ ಡಿ ಜೆ ಬಸ್ ಫುಲ್ಲು. ಎಸ್ ಬುಲ್ಪುಗು ಪಿತಡ್ನಗ ಪಂಡಿತ್ತೆ ಬ್ಯಾಂಗ್ಳೂರು ಡಿ ಜೆ ಫಂಕ್ಷನ್ ಉಂಡು ಮಾಡುತ್ತ ವೀರ್ನ ಪಂಡ ಅಕ್ಷಿತಕ್ಕ ಬೊಕ್ಕ ಹರೀಶಣ್ಣನ ರಡ್ನೆ ಬಾಲೆ ಮಿತ್ತಿಲ್ನ ಫಸ್ಟ್ ಬರ್ಡೇ ಸೆಲೆಬ್ರೇಷನ್ ಪಾರ್ಟಿ 1ನೇ ವರ್ಷದ ಪುಟ್ಟು ಬರ್ಮ ಬ್ಯಾಂಗ್ಳೂರು ಸೆಲೆಬ್ರೇಟ್ ಮಂತೊಂದುಲ್ಲೇರು. ಐಗೆಂಕ್ ಡಿ ಜೆ ಆಪ್ರೇಟಿಂಗ್ ಬೊಕ್ಕ ಹೋಸ್ಟ್ ಆದ ಸೌಮ್ಯ ಕೋಟ್ಯ ಅನ್ ಮೂಡುಬಿದ್ರೆ ಮೇರೆನ ಇನ್ವೈಟ್ ಮಂತದೇರು. ಹ್ಯಾಪಿ ದಾದ ಪಂಡ ಒಂಜಿ ಬ್ಯಾಂಗ್ಳೂರು ಹೋದ ಒಂಜಿ ಫಂಕ್ಷನ್ ಡಿ ಜೆ ಆಪ್ರೇಟಿಂಗ್ ಮಂತ್ ಒಂಜಿ ಚಾನ್ಸ್ ತೆಗೆದಂಡು. ಅಕ್ಷಿತಕ್ಕನ ಮೆಗ್ಗೆ ನಮ್ಮ ರಕ್ಷಿತನೇ ನಮ್ಮ ಪುಟ್ಟನ್ನಗ ಒಂಜಿ ಸ್ಪೆಷಲಿ ಥ್ಯಾಂಕ್ಸ್ ಮಾಡೊಂದುಲ್ಲೆ. ದಾದ ಪಂಡ ಆರೇನ ಇನ್ವೈಟ್ ಮಂತದೇರು ಬ್ಯಾಂಗ್ಳೂರ್ದ ಒಂಜಿ ಡಿ ಜೆ ಫಂಕ್ಷನ್ಗೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ರಕ್ಷಣ. ಎಸ್ ಮಧ್ಯಾಹ್ನದ ಮನಸ್ಸು ಹೋಟೆಲ್ ಮಯೂರೋಡ ಎಂಕ್ಲೆನ ಹಾಕೊಂಡು ಮಯೂರ ಹೋಟೆಲ್ ಬೈದ ಬಸ್ ಮೂಲ ಪಾರ್ಕಿಂಗ್ ಮಂತೇರು. ಒಂದುವೆ ನಮ್ಮ ಅಕ್ಷಿತಕ್ಕ ಬೊಕ್ಕ ಹರಿಶಂದನ ಇಲ್ಲ ನಮ್ಮ ರಕ್ಷಿತಂದನ ಭಾವನೆ ಇಲ್ಲ ಒಂಜಿ ರೌಂಡ್ ಉಲಾಯ್ಪು ತೂಕ. ಇಲ್ಲದ ಟಾಪ್ ಫ್ಲೋರ್ ಡೊಲ್ಲೆ ತುಲೆ ಬ್ಯಾಂಗ್ಳೂರ್ದೊಂಜಿ ವ್ಯೂ ತುಲೆ. ಪೊಲ್ಪುಗು 8 ಗಂಟೆಗೆ ದರ್ಬೇರ್ದ ಬಸ್ ಬರ್ತದೆ. ಮೂಜರ ಏನಕ ಬ್ಯಾಂಗ್ಳೂರು ಬೈದ ಚಿತ್ತಂದನ ಭಾವನೆ ಇಲ್ಲ. ಬ್ಯಾಂಗ್ಳೂರು ಅಂದಲ್ಲ ಒಂಜಿ ಬಸಳೆದ ಕೃಷಿ ಸ್ಲ್ಯಾಬ್ದ ಮಿತ್ತ ಮಂತದೇವೆ ತುಳು ಹೆಚ್ಚೋಕದ ಬಸಳೆ ಕಜಿಪುಗು ದಾದಾಂಡದ ಎಮರ್ಜೆನ್ಸಿ ಇತ್ತು ಮೂಲೆ ನಂಗೆ ಇದು ಕಚ್ಚಿ ಮಾಡ್ಕೊಳ್ಳಿ ಬಿಸಿಲ ಮಂತದೇವರು ಮಣ್ಣಲ್ಲಿ ನೆಟ್ಟು ತೋಜಿ ಮೂಲೆ ಉಂಟು ಮಣ್ಣಲ್ಲಿ ಒಂಥರ ಸ್ಲ್ಯಾಬ್ ಒಂದು ಗಾರ್ಡನ್ ಟೈಪ್ ಮಂತದೇವರು. ಬತ್ತನ ಬಿನ್ನೆರೆಗೆ ಚಾ ವ್ಯವಸ್ಥೆ ಅವನುಂಡು ಮಾಮನ ಅಂದ. ಚಾ ರೆಡಿ ಆತನಿಗೆ ನನ್ನ ಕೊರ್ರೆ ಮಾತ್ರ ಬಾಕಿ 2 ಪೀಸ್ ಅವನು. ಹರೀಶಣ್ಣ ಬೊಕ್ಕ ಅಕ್ಷಿತಕ್ಕನಕ್ಲೆನ ಓನ್ ಒಂಜಿ ಬಿಸ್ನೆಸ್ ಉಂಡು ದಾದ ಪಂಡ ಬ್ಯಾಟ್ರಿ ಬಿಸ್ನೆಸ್.
ಮೈಕ್ರೋನಿಕ್ಸ್ ಬ್ಯಾಟ್ರಿದ ಪುದರ್ ಆ ಫ್ಯಾಕ್ಟ್ರಿಗೆ ಒಂಜಿ ವಿಸಿಟ್ ಕೊರ್ದು ಒಂಜಿ ರೌಂಡ್ ಪೋದು ಬತ್ತ ನಾನು ಆಸಿದ ಇಲ್ಲ ಪೋದು ಫ್ರೆಶ್ ಆಗಿ ನೈಟ್ ಪಿದಾಡ್ನು ಬರ್ಡೇ ಪಾರ್ಟಿಗೆ. ಲೈಟ್ ಅದು ಬರ್ಸಲ್ಲ ಬರೋದುಂಡು ಒಂದು ಸೈಡ್ ಇರ್ತದೆ. ಬರ್ಡೇ ಪಾರ್ಟಿ ಆಪುನಂಚಿನ ಲೊಕೇಶನ್ ನಮ್ಮ ಬಸ್ ಬೈದಂಡು ಲೈಟ್ ಅದು ಬರ್ಸಲ್ಲ ಬರೋದುಂಡು. ತುಲೆ ಎಂಬೇರೆ ನಮ್ಮ ಕ್ಯೂಟ್ ಮಿಥಿಲ್ ಬೇಬಿ. ಇನ್ನಿತ್ತ ಬರ್ಡೇ ಬಾಯ್ದ ಅಣ್ಣೆ ಮಿಥಿಲ್ನ ಅಣ್ಣೆ ಅವ್ರನ್ನ ಅಜ್ಜಿನ ಟಿಯೋಗಲ್ಲಂದಿರು ತುಲೆ. ಸೌಮ್ಯ ಕೋಟೆಯನ್ ಆಲ್ರೆಡಿ ಫಂಕ್ಷನ್ ಸ್ಟಾರ್ಟ್ ಮಂತದೇರು ತುಲೆ. ನಾನು ಹೇಳಿದ್ದು ವಿಸಿಲ್ ಕ್ಲಾಪ್ 3 2 1 ಕ್ಲಾಪ್ಸ್ ಬಂದಿಲ್ಲ. ನಾನು 19 37 ಮೋರ್ ದನ್ 37 ಮೊದಲಕ್ಕಿಂತ ಜಾಸ್ತಿ ಮೋರ್ ದನ್ ಇನ್ನಿತ್ತ ಬ್ಯಾಂಗ್ಳೂರ್ದ ಇವೆಂಟ್ ಮುಗಿನ ಎಂಕ್ ಇನಿಯೇ ನೈಟ್ 12 ಬಸ್. ಸೊ ಎಂಕ್ ಕ್ಯಾಬ್ ಬುಕ್ ಮಂತದೇರು ಆ ಪ್ಲೇಸ್ ಇರೋದು ಬ್ಯಾಂಗ್ಳೂರ್ ಯಶವಂತಪುರ ಪಾಯರೆ. ಯಶವಂತಪುರಡೊಲ್ಲೆ ಬಸ್ಸಿಗೆ ವೆಯ್ಟ್ ಮಂದೊಂದುಲ್ಲೆ ಬಸ್ ಬರೋಡತ್ತೆ ಬಸ್ ವೆಯ್ಟಿಂಗ್. ಗಂಟೆ 1:45 ಒಂದು ಬತ್ತನ ಬಸ್ ಬರ್ಸ ಬತ್ತದು ಚೂರು ಲೇಟ್ ಆತನು. ಫೈನಲಿ ಬಸ್ ಬತ್ತಂಡು.